ಹಾಯ್ ನಮಸ್ಕಾರ ಮಾತೆರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಎಂಕುಲಿನಿ ಜಿಗ್ಗಾನ್ ದೂರ ಪಿದರ್ದಿನ ಗೊತ್ತುಂಡೆ ಬಾಯ್ಕೆ ಉಂಡು ಬಾಯ್ಕೆಗೂ ಎನ್ನ ಹಸ್ಬೆಂಡ್ನ ಕಸಿನ್ನ ಬಾಯ್ಕೆ ಐಗೋಸ್ಕರ ಪಿದರ್ದ ಇನಿ ಬಾಲೆದ ಮೂಡ್ ಏತು ಖರಾಬ್ ಆದಿತ್ತಿನ ಪಂಡ ಅವು ಯಾನ್ ಎಕ್ಸ್ಪ್ಲೇನ್ ಮಲ್ಪೆ ಐತೆ ಫಸ್ಟ್ ಯಾನ್ಲ ಬಾಲೆಲ್ಲ ಪಿರೌಡ್ ಕುಲ್ದ ತನಿಷ್ ಬೊಕ್ಕ ಮೇರು ಎದುರುಡು ಕುಲ್ದೇರು ಎಂಕುಲು ಹಾಲಿಗೆ ಫುಲ್ ಲೇಟ್ ಎಂಟ್ರಿ ಮಾತಿರ್ಲ ಬೇಗ ಬೈದಿತ್ತೇರು ಒಂಚೂರು ಪೊರ್ತು ದುಂಬೆ ಬೈದಿತ್ತೇರು ಆಲ್ರೆಡಿ ಹಾಲಿಡ್ ಮಾತ ಕುಲ್ದೇರಿ ಎಂಕುಲು ಫುಲ್ ಲೇಟ್ ಎಂಟ್ರಿ ಇನಿ ಬಾಲೆ ಮೂಡ್ ಏತು ಬ್ಯಾಡ್ ಆದಿತ್ತನ್ ಪಂಡ ಒಂತೆ ಪೊರ್ತು ಕಾಂಡೆ ಎಡ್ಡೆ ಮೂಡುಡೆ ಇತ್ತೆ ಅವು ಆಯ್ಬೊಕ್ಕ ಪಿದರ್ದು ಒಂಚೂರು ಪಿದರ್ದು ಆಯ್ಬೊಕ್ಕ ಸ್ಟಾರ್ಟ್ ಮಲ್ತೆ ಬಾಲೆ ಬುಲ್ಪರೆ ಬೊಕ್ಕ ಫುಲ್ ಬುಲ್ತೊಂದೇ ಇತ್ತೀನಿ ಪಿದಡಿನ ಇಂಕ ಪಿದಡ್ನ ಲೆಕ್ಕನೆ ಆಯ್ಜಿ ರಪ ಆಯ್ನ ಕಂಫರ್ಟ್ ಮಲ್ತದು ಆಯ್ನ ಸಮಾಧಾನ ಮಲ್ತದು ಪಿದಡ್ನಾಗ ಒಂಜಿ ಥರ ಅಪುಣತೆ ನಮಕ್ ಆರಾಮಾಗಿ ಪಿದಡೊಂದು ಇತ್ತೈತೆ ಸಡನ್ ಆದ ನಮಗ್ ಪಿದಡ್ನಾಗ ಇಂಚ ಮಾತ ಆನಾಗ ಒಂಜಿ ಥರ ಅಪುಂಡು ಪಿದಡ್ನ ಲೆಕ್ಕನೆ ಅಪ್ಪುಜಿ ಎಂಚನ ಬೇಗ ಪಿದಡಿಯೇ ಬಾಲೆಗೋಸ್ಕರ ಓಕೆನಾ ಕಾರಡ್ ಪೋನಾಗ ಹಿ ವಾಸ್ ಓಕೆ ಹ್ಯಾಪಿ ಆದಿತ್ತೆ ಬೊಕ್ಕ ಪಿರ ಹಾಲಿಗೆ ಪೋದು ಒಂಜಿ 5-10 ಮಿನಿಟ್ಸ್ ಆಯ್ಬೊಕ್ಕ ಸ್ಟಾರ್ಟ್ ಆಂಡ್ ಹಾಲ್ ಇಡ್ಲ ಫುಲ್ ಆಲ್ಮೋಸ್ಟ್ ಬುಲ್ತೊಂದೇ ಇತ್ತೆ ಯಾನೊಂಜಿ 40-45 ಮಿನಿಟ್ಸ್ ಮುಟ ಕಂಟಿನ್ಯೂಸ್ ಅದು ಹಾಲ್ದ ಬರೀಟ್ ಒಂಜಿ ರೂಮ್ ಉಪ್ಪುಂಡತೆ ಅಲ್ಪನೇ ಕುಲ್ದಿತ್ತೆ ಫೀಡ್ ಮಲ್ತೊಂದು ಆ್ಯಂಡ್ ಕಂಫರ್ಟೇಬಲ್ ಮಲ್ತೊಂದು ಸಮಾಧಾನ ಮಲ್ತೊಂದು ಅಂಚ ಬೊಕ್ಕ ಹೆಂಗೆ ಗೊತ್ತಾಂಡ್ ಮೇ ಬಿ ಜನ ಮಸ್ತ್ ಜಾಸ್ತಿ ಇತ್ತೇರು ಬೊಕ್ಕ ಹಾಲ್ ಒಂತೆ ನಾಯ್ಸಿ ಆದಿತ್ತಂಡು ಸಾಂಗ್ ಇತ್ತಂಡು ಜನಕ್ಕೆಲ್ಲ ಗಜಿ ಬಿಜಿ ಪಾತಿರ್ನ ಸೌಂಡು ಮಸ್ತ್ ನಾಯ್ಸಿ ಆದಿತ್ತಂಡತೆ ಅವಾಗೂ ಮೇ ಬಿ ಫಸ್ಟ್ ಟೈಮ್ ಎಕ್ಸ್ಪೀರಿಯನ್ಸ್ ಆತೆ ಅಂಚ ಅದು ಮಸ್ತ್ ಜನಕ್ಕಲ್ ನೋಟ್ ಇತ್ತದ ಈಗ ಅಭ್ಯಾಸ ಉಂಡು ಬಟ್ ದಿಸ್ ಟೈಮ್ ಇಟ್ ವಾಸ್ ಟೂ ಮಚ್ ಅಂದಾಂಡು ಟೂ ಮಚ್ ನಾಯ್ಸಿ ಅಂದಾಂಡು ಅಂಚ ಈಗ ಆತು ಕಂಫರ್ಟೇಬಲ್ ಆಯ್ಜದಾದನ ಕಾಂಡೆನೇ ಬ್ಯಾಡ್ ಮೂಡ್ ಉಡಿತೆ ಇಡೆ ಬತ್ತಿ ಬೊಕ್ಕ ನನಲ ಬ್ಯಾಡ್ ಮೂಡ್ ಮಸ್ತ್ ಬುಲ್ತೆ ಬಟ್ ಇಟ್ಸ್ ಓಕೆ ಎಂಚನ ಬಾಯ್ಕೆದ ಫಂಕ್ಷನನ್ನು ಹ್ಯಾಪಿಲಿ ಅಟೆಂಡ್ ಮಲ್ತಾ ಖುಷಿ ಆ್ಯಂಡ್ ಇನಿ ಬಾಯ್ಕೆದ ವ್ಲಾಗ್ ಇನ್ನಿತ ವಿಡಿಯೋ ಪೂರ ಕ್ರೆಡಿಟ್ಸ್ ತನಿಷಿಗೆ ಪೋಪುನು ದಯಪಣ ಫುಲ್ ತನಿಷೆ ವಿಡಿಯೋ ಮಲ್ತಿದ್ದೀನಿ ಮಾತ್ರ ಗಡಿ ಆಗಿ ಆ್ಯಂಡ್ ರಿಮೈಂಡ್ ಮಲ್ತೊಂದು ಎಪ್ಪೊಡು ಬಾಲೆ ಬಾಲೆ ಅವ್ಳು ಬಳಸೊಂದುಲ್ಲೆ ಇಪ್ಪೋ ಅಟ್ಲೀಸ್ಟ್ ವೀಡಿಯೋ ಮಲ್ಪೊಂದು ಚೂರಾಂಡಲ ಮಲ್ಪು ನಿಕ್ ದದಾಂಡಲ ಫೀಲ್ ಆಂಡ ಓಕೆ ಒಂದೇನು ವೀಡಿಯೋ ಮಲ್ಪೊಲಿ ಅಂದ್ರೆ ಅವೇನು ವೀಡಿಯೋ ಮಲ್ಪೊಂದು ಪೂರ ಪಂದೆ ಯಾನ್ ವೀಡಿಯೋ ಮಲ್ತದಿತ್ತನ ನನಲ್ಲ ಒಂಚೂರು ನೀಟ್ ಅದು ಡೀಟೇಲ್ ಅದು ವೀಡಿಯೋ ಮಲ್ತದ್ವೆ ಬಟ್ ಇಟ್ಸ್ ಓಕೆ ಆ ಏತದಿತ್ತಂಡಲ್ಲ ಮಲ್ಲ ಜೀತಾಂಡಲ ದೆತ್ತೆತ್ತ ವೀಡಿಯೋ ಒಂದು ಆಣೆಂಕ್ ಅಂಚ ಬಾಯ್ಕೆ ತುಲೆ ಏರ್ ನಾನು ಗೊತ್ತಾಣತೆ ಮೇರೇನ ಹಸ್ಬೆಂಡ್ನ ಕಸಿನ್ ಓಕೆ ವೀಡಿಯೋ ಇತ್ತೆ ತೂವೊಂದು ಪ್ಲೇ ಬೊಕ್ಕ ಯಾನಿಕಳ್ಳ ಪಿರ ಪಾತಿರ್ವೆ. सावन सा प्यार तेरा पतझड़ सा रात मेरा तू जो मिल जाए मुझसे नदी में तुम समंदर सा रातों में सो जो तेरे ख्वाब मेरे तकियों तले आजा मेरे साथ आ जन्नत को फिर से हम चले तू रहे मैं रहूं नई जिंदगी आजा तू आजा देखो हरदम तेरे रास्ते मांगा था तुमसे मिलने के वास्ते ಹೂವಂತೆ ನಗಲು ಪ್ರೀತಿ ಕೈ ಚಾಚಿ ಕರೆದ ರೀತಿ ಅದು ವಿರಳ ತುಂಬ ಸರಳ ನದಿ ತುಂಬೋ ರೀತಿ ಕಡಲ ನಾನು ಈಗ ಬೇಕಂತಲೇ ನಗಿಸೋಕೆ ಬಂದೆ ಶಾಕುಂತಲೇ ನಿನ್ನ ಮೋಹಿಸುವಂತಲೇ ನೂರಾರು ಕನಸು ಅಂತಲೇ ಇದುವೇ ನಮಗೆ ಹೊಸ ಬದುಕಿದು ಬಾ ನನ್ನ ಬಂದು ಕೇಳುವೊಮ್ಮೆ ನನ್ನ ಕಂಪನ ನಾನಿನ್ನ ಕೂಡಿ ಬಾಳಬೇಕು ಅನ್ನೋ ಆಸೆನಾ
ವಿಡಿಯೋ ನನ್ನೆಲ್ಲ ತಗೊಂಡಿದ್ದಾಡ ಥ್ಯಾಂಕ್ ಯು ಸೋ ಮಚ್. ದಾದಿ ಗೊತ್ತುಂಡೆ ಈ ಬಾಯ್ಕೆದ ವಿಡಿಯೋ ಎಡಿಟ್ ಮಲ್ಪುನಾಗ ಇಂಕೆನ್ನ ಬಾಯ್ಕೆದ ವಿಡಿಯೋದೆಲ್ಲ ನೆನಪಾಣೆ ಎನ್ನ ಬಾಯ್ಕೆದ ದಿನಲ್ಲ ನೆನಪಾಣೆ. ಬೈ ದ ವೇ ನಿಕುಲ ಎನ್ನ ಬಾಯ್ಕೆದ ವಿಡಿಯೋ ಮಿನಿ ತೂತು ಜಾಡ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪೋಯ್ ಚೆಕ್ ಮಲ್ಪಲೆ ಆಯ್ತು ಲಿಂಕ್ ಪಾಡ್ದಪ್ಪೆ ಪ್ಲೀಸ್ ಗೋ ಆ್ಯಂಡ್ ವಾಚ್. ರೀಸೆಂಟ್ ಆದ ಎನ್ನ ಬಾಯ್ಕೆಲ್ಲ ಆಂಡು ಅಂಚಾದು ಇತ್ತೆ ಬಾಲೆ ಆಯ್ತು ಬಾಲೆಗೆ 6 months ಕಂಪ್ಲೀಟ್ ಆಂಡು ಅನ್ನಪ್ರಾಶನದ ವಿಡಿಯೋ ಮಾತ ನಿಕಲ್ ನೋಟು ಶೇರ್ ಮಲ್ತದೆ ಯಾನು. ಬಾಯ್ಕೆದ ವಿಡಿಯೋ ಮಿಸ್ ಮಲ್ದಿತ್ತಾಡ ತೂಲೆ ಪನರ್ಯಾಪ್ ಜೊತೆ ಕೆಲವೇ ನ್ಯೂ ಕಮರ್ಸ್ ಮಾತ ಒಪ್ಪೇರು. ಸೊ ಐಟು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಚೆಕ್ ಮಲ್ತಾಡ ಅಲ್ಪ ಲಿಂಕ್ ಕೊರ್ದಪ್ಪೆ ಕ್ಲಿಕ್ ಮಲ್ತದೆ ಅವು ವಿಡಿಯೋಲ ತೂಲೆ ಅಂಚ ಒಂಜಿ ಫಂಕ್ಷನ್ ಉಂಡು ಅನ್ಪಂಡ ಇಲ್ಲದ ಕಲೆಗೆ ಮಾತಿರೆಗ್ಲು ಒಂಜಿ ಥರ ಖುಷಿ ಆತೆ. ಫಂಕ್ಷನ್ ಆಯ್ನೆಟ್ಟ ನಮಕ್ ನಿದ್ರೆನೇ ಬರ್ಪುಜಿ. ಫಂಕ್ಷನ್ ಅಂಚ ಮಲ್ಪುಡು ಇಂಚ ಮಲ್ಪುಡು ಆ ಥರ ಡ್ರೆಸ್ ಮಲ್ಪುಡು ಈ ಥರ ಡ್ರೆಸ್ ಮಲ್ಪುಡು ಅಂದು. ಬಟ್ ದಿಸ್ ಟೈಮ್ ಏನೋ ಡ್ರೆಸ್ ದಾಲ ಎಕ್ಸ್ಪೆಕ್ಟೇಷನ್ ಇತ್ತಜಿ ಸೀರೆ ಗೀರೆ ದಾಲ ಥಿಂಕ್ ಮಲ್ತಜಿ ಒಂಜಿ ಸಿಂಪಲ್ ಅದೊಂಜಿ ಸಲ್ವರ್ ಪೊಸಾತಿದೆ ತೊನ್ನಿ ವೇರ್ ಮಲ್ತೆ ಪೋಯೆ ಫಂಕ್ಷನ್ ಮುಗೀತಿದ್ದು ಬತ್ತೆ ಈಜುಂಡ ಸೀರೆಗೆ ಆಯ್ಕೆ ಮ್ಯಾಚಿಂಗ್ ಬ್ಯಾಂಗಲ್ಸ್ಗೆ ಅವುಗೆ ಒಂದುಗೆ ಮಾತ ಥಿಂಕ್ ಮಲ್ತೊಂದು ಬಟ್ ಈ ಸಲ ದಾಲ ಥಿಂಕ್ ಮಲ್ತಜ್ಜಿ ದಯಪಂಡ ಜಾಸ್ತಿ ಕಾಜಿ ಜ್ಯುವೆಲರೀಸ್ ಪೂರ ವೇರ್ ಮಲ್ಪರೆಲ್ಲ ಆಪುಜಿ ದಯಪಂಡ ಬಾಲಿಗೆ ಚುಚ್ಚುಣತೆ ಐಗೋಸ್ಕರ ಆಂಡ್ ಬಾಯ್ಕೆ ಮಾತ ಅದೇ ಇಂಕುಲಿತ್ತೆ ಇಲ್ಲಕ್ಕೆ ಬಿದ್ದಾಡ್ದ ಅರ್ಧ ಸಾದಿಡುಲ್ಲ ನಾನು ಅರ್ಧ ಪೋರೆ ಉಂಡು ಒಕ್ಕುಲ್ ದೂರನ ಪೋತೇರು ನರ್ಸರಿಗ ಬಾಲೆ ನರ್ಸರಿಗೆ ಪೋತೇರಿಗೆ ಪಿರದ ಇಕ್ಕನಾರೆ ಗೊಬ್ಬೊಚ್ಚಿ ಬಾಲೆ ಏಸಿಡ್ ಗೊಬ್ಬೊಚ್ಚಿ ಕಾಲೇಜೇ ಇದೆ ಮೂಲೆನ ಜೊಕ್ಕೆಳ್ಳುಲ್ಲ ಇನಿ ಫುಲ್ ಇರಿಟೇಷನ್. ಮೇ ಬಿ ಹಾಲಿಡ್ ಮಸ್ತ್ ಜನ ಇತ್ತೇರು ಬೊಕ್ಕ ಪದ್ಯ ಮಾತ ಇತ್ತನತೆ ಯಾಕೆ ದಾದನೋ ಒಂಜಿ ಇರಿಟೇಷನ್ ಫಸ್ಟ್ ಡೇ ಇಲ್ಲಡ್ದು ಬಂದಾಗನೇ ಇಲ್ಲಡ್ದೇ ಸ್ಟಾರ್ಟ್ ಆತನ ಕಿರಿಕಿರಿ ಇರಿಟೇಷನ್ ದಾದನ ಇನಿ ಫುಲ್ ಡೇ ಇತ್ತಂಡು ಬೊಕ್ಕ ಇತ್ತೆ ಮುಟ್ಟಲ್ಲ ಇರಿಟೇಷನ್ ಅಲ್ಲೇ ಇತ್ತೆ ಒಂಚೂರು ಜೇ ಇದೆ ಬೊಕ್ಕ ಹಾಲಿಗೆ ಪೋಯ್ನೇ ಜಾಸ್ತಿ ಅನ್ಬುಲ್ತೊಂದೇ ಇತ್ತೀನಿ ಅಂಚ ಸಮಾಧಾನ ಮಲ್ತದು ఆయన షర్ట్ కంతుండదు ఇజ్జి బాలెల్లి నన్ను కంతుచుంది చూర్ల కంతుచి సాఫ్ట్ మెటీరియల్ జోకులిಗೆ ಅಂದೆ ಮಂತಿದಿನ ಬೇಬಿ ಕ್ಲಾತ್ ಅತ್ತ ಅಂಚ ಮಲ್ಪುಜೇರು ಅಂಚ ಮಸ್ತ್ ಕಿರಿಕಿರಿ ಇಲ್ಲಡೆ ಕಿರಿಕಿರಿ ಇತ್ತೇತ ಖಾಲಿ ಮೈಟ್ಲ ಕಿರಿಕಿರಿ ಇತ್ತೆ ಅಪ್ಪಗೆಂಚ ಖಾಲಿ ಮೈಟ್ ಬೇನೆ ಕುಂಟು ಇಲ್ಲಡ್ಲ ಬುಲ್ತೊಂದಿತ್ತೀನತ್ತ ಬಾಲೆಗೆ ಅವೇ ಪನ್ನಿ ಅಪ್ಪಗಾಯಿ ಖಾಲಿ ಮೈಟ್ ಇತ್ತೇತ ಕೆಲವರು ಅಂಚೆನೆ ಜೋಕುಲೆಗೆ ಒಂಜಿ ಇರಿಟೇಷನ್ ಚುಚ್ಚು ಇದನ್ನು ಪಾಪದಲ್ಲಕ ಇದ್ನೆಟ್ಟೆಲ್ಲ ಬುಲ್ತೊಂದಿತ್ತೀನಿ ಇತ್ತೆ ನಿದ್ರೆ ಬತ್ತಿ ಬೊಕ್ಕ ಅಂತೆ ಸಮಾಧಾನ ಆಯ್ ಮಂಗಟ್ಟ ಅವನು ಅಂಚಿಂಚಿಲ್ಲೆತ ಹೋಗುನು 5 ನಿಮಿಷ ಬೊಕ್ಕ ಪಿರ ಆಯ್ಗ ದಾದನ ಶಬ್ದ ಪೂರ ಜಾಸ್ತಿ ಪದ್ಯ ಉಂತಿ ಬೊಕ್ಕ ಒಂಚೂರು ಗೊಬ್ಬಿ ಆಯ್ತ ಸ್ಪೀಕರ್ ಇಡು ಪದ್ಯ ಇತ್ತುನತ್ತ ಬಾಲೆ ಆಯ್ಗ ಶಬ್ದ ಇರಿಟೇಷನ್ ಜಾಸ್ತಿ ಪದ್ಯ ಉಂತಿ ಬೊಕ್ಕನ ಯಾನ್ ಉಂದು ಬಂದಾಗ ಏಕ ಸಮಾಧಾನ ಅಡಿದ್ದೆ ಗಾರ್ಗಿ ನೋಟು ಅಂಚ ಇತ್ತೆ ಇಲ್ಲಡು ಎಂಕುಲ್ ಪೋನಾಗ ಮಾತ ಕ್ರಮ ಆದು ಪುಣದ ಅದನ್ನು ಗೊತ್ತುಜ್ಜಿ ಯಾನ್ ವೀಡಿಯೋ ಮಲ್ದಿನ ತಿನ್ನಿತ್ತ ಮಾತ ವೀಡಿಯೋ ಕ್ರೆಡಿಟ್ಸ್ ತನಿಷ್ಗೆ ಪೋಪುನ್ ತನಿಷೆ ವೀಡಿಯೋ ಮಲ್ತಿದ್ದೀನಿ ಪನೋಂದಿತ್ತೆ ಏತು ವೀಡಿಯೋ ಮಲ್ತುಂಡಲ್ಲ ಹೆಂಗ್ ಸಮಾಧಾನ ಜಾಲ್ಪ ಅಂತಂದೆಪ್ಪು ಮುಲ್ಪ ಅಂತಂದೆಪ್ಪು ಅಂತ ಏನ್ ಪನ್ಪುನು ಪಿರ ಪೋಪುನ ಎದೆಪ್ಪುನು కెమెరామెన్ లేపున మొదలు యాని కెమెరామెన్ ఉంటుంది ఇది ఎదురుపోద్దెప్పు ಆಯ್ ಸೈಡ್ ದೂರಡು ಪೂರ ದೆಪ್ಪುನು ಎಂಕ ಕೈತಲಿಡು ಬರು ಕೈತಲಿಡು ದೆತ್ತುಂಡ ಉಂತಿಲೆ ಅನ್ ಪನ್ಪನ್ కెమెరామెన్ ದ ಮಿತ್ತಿಡಾರ್ನ ತರಿ ವಿಶು ಸರಿ ತೋಜೋಡ್ ಬಾಲೆ ದೆಪ್ಪು ಪಂಡ ವಿಶುನ್ ಖಾಲಿ ದೆಪ್ಪೆ ಆ ಟೇಬಲ್ ದ ಪೂರ ದಾಲ ತೋಜುನೇಂಚಿ ಟೇಬಲ್ ದೆಪ್ಪು ಪಂಡ ಟೇಬಲ್ ಖಾಲಿ ದೆಪ್ಪೆ ವಿಶು ತೋಜುನೇಂಚಿ ಅಂಚ ಬೊಕ್ಕ ಯಾನ ಇಂಚನ ಒಂಜಿ ದೆಪ್ಪು ನಿನ ನಿಕ್ ಮಂಡೆ ಬಲ್ತಿ ಲೆಕ್ಕ ದೆಪ್ಪಡಿ ಮೇಂದು ಮನಿ ಪಂದೆ ಕುಲಿಯ ದೇಯ್ದೆ ಅಂಚದಾಲೇಜಿ ಬಟ್ ಏತು ಪಂಡಲ ಎಂಕುಲೆ ವೀಡಿಯೋ ಮಲ್ಪುನಾಗ ಬೇತಕುಲ್ ವೀಡಿಯೋ ಮಲ್ಪುನಾಗ ನಮಕ್ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಅಂದು ಪುಜಿ ಇಂಚ ದೈದೋಲೆತೆ ಅಂಚ ದೈದೋಲೆತೆ ಅಂದು ಎಂಕ್ ಡೌಟ್ ಇತ್ತೆ ಸದ್ಯ ಗ್ಯಾನ್ ವೀಡಿಯೋ ತೂತುಜಿ ಬಟ್ ಪಿರಾವ್ದು ಮ್ಯೂಸಿಕ್ ಇತ್ತನತೆ ಅಂಚ ಅದು ಓಲ ನ್ಯಾಚುರಲ್ ಅದು ಪಾಡ್ರೆ ಆಪುಜಿ ವೀಡಿಯೋ ಮಾತ ಆಡಿಯೋ ಮಾತ ಮ್ಯೂಟ್ಡ್ದಿ ಓಡ ಆಪುಂಡು ಈಜಿಂಡ ಗೊತ್ತುನತ್ತೆ ದಾದಾಪುಂಡು ಕಾಪಿರೈಟ್ ಅಂಚ ಸಾಂಗ್ಸ್ ಬೋರ್ ಆಪುಂಡು ಪಾಡುನತ್ತೆ ಕೀನುಂದಿತ್ತಿ ಜೌಲ ಸ್ಪೀಕರ್ ಸೋಲೋ ಲಕ್ಕುನುಂದು ಈಗ ನಂಗೆ ಪೆಟ್ಟು ಕೊಡ್ತೀನಿ ಕೊರ್ಲಿ ಒಂದು ಕೊರ್ಪೆ ಅಮ್ಮ ಇಲ್ಲಡು ಪೋದು ದಾದಾಂಡಲ ವೀಡಿಯೋ ಮಲ್ಪರೆ ಅಂಡ ತೂಕವು ದಾದಾಂಡಲ ಕ್ರಮ ಮತ್ತೆ ಇತ್ತಿಂಡ ಒಂಚೂರು ವೀಡಿಯೋ ಮನ್ಗೆ ಲೆತ್ಸಿ ದಾದ ಅಪ್ಪು ನಂದು ಫಸ್ಟ್ ಒಂಜಿ ಇಲ್ಲ ಪೋದು ಕೊರ್ಪನತ್ತೆ ಇಂಚ ಕಾರ್ತೊಂದು ಪೋಳ ಕೊರ್ಪೆ
ಓ ಪಾಪದಲೆಕ್ಕ ಪಾಪನಿ ಪಾಪ ಅಂದು ಪಾಪನಿ ಇರ್ಕೊರ್ಲಿ ಅಂದಂದು ಪಾಪನಿ ಇರ್ಕೊರ್ಲಿ ఇంకిట్టే సమాధానం అండి ఆయన మనస్తపాతిరే అనిపండి ఇంకిట్టే సమాధానం అండి సైలెంಟ್ ಅದುಂಡು ಕಾರ್ದೊಲೆ ಉಲ್ಲೆ ಬೊಕರಮ ಟಾಟಾ ಪೋನುಲ್ಲ ಅಂಚಿ ಇಂಚಿ ಲಾರಿ ಬಸ್ ಕಾರ್ ಮಾತ ಪೋನುಂಡು ಇಂಗ್ ಬಾರಿ ಖುಷಿ ತೋಜೊಂದಿಚ್ಚಿ ಬಟ್ ಐ ಕ್ಯಾನ್ ಹಿಯರ್ ದ ಸೌಂಡ್ ಕೂಲ್ ಅದುಂಡು ಕಾರ್ದೊಲೆ ಏಸಿ ಉಂಡು ಅವಳ ಏಸಿ ಇತ್ತನೆ ಮಿನಿ ಏಸಿ ಇತ್ತು ಚಿನ್ನ ಇನಿ ಬುಲ್ಪುನ ಪೆಟ್ಟೆ ಬೇತೈತದು ಶೆಕೆಕ್ ಬ್ಯಾಂಗ್ಳೂರ್ ಪೂರ ಬರ್ಸ ಬರೋದುಂಡು ಹೇಲ್ ಸ್ಟೋನ್ಸ್ ಪೂರ ಬೂರ್ದುಂಡ್ಗೆ ಅಂತೂಯೆ ಒಂಜಿ ರಡ್ಡು ವಿಡಿಯೋ ಗೊತ್ತುಜಿ ಕರೆಕ್ಟ್ ಅದಾವ್ ಸತ್ಯನ ಸುಳ್ಳ ಅಂದ್ ಅಂಚ ನಿನ್ನ ಎವ್ವ ಅವೇತಿ ಲಕ್ಕಿ ಜನಕ್ಕೂ ಹೇಲ್ ಸ್ಟೋನ್ಸ್ ಪೂರ ಬೂಡೊಂದುಂಡು ಎಂಜಾಯ್ ಮಲ್ತೊಂದುಲ್ಲೇರ್ ವೆದರ್ನ ಹೇಲ್ ಸ್ಟೋನ್ಸ್ ಎ ಪನ್ನಿ ಯಾನು ಈ ಎಂಕೆ ಪಣ್ಕೊರೋಜಿ ಓತೆಪ್ಪು ಆಯ್ಕೆ ಯಾನೆ ಓಕೆ ಯು ಆರ್ ರೈಟ್ ಇಲ್ಲ ಅಂಚೆನೆ ಮಂಪರ ಇಲ್ಲ ಅಂಚೆನೆ ಮಂಪರ yes I will do like that ಒಜ್ಜಪ್ಪ ನಾನು ಚಿಕ್ಕು ಬಾಬಾ ನಾನು ಚಿಕ್ಕು ಬಾಬಾ no I am a big baba ಹಾಲಿಡ್ ನಾಲೆಡ್ಜ್ ಅವು ಫಸ್ಟ್ ಬುಡ್ಲಿ ಬಾಲೆ ನೀಗ್ ಗೊತ್ತುಂಡ ತನಿಷಕ್ ಪಂತಜಿ ಅಲ್ಪ ಬತ್ತು ಎನ್ನ ವಿಡಿಯೋ ತುಪ್ಪು ನಕಲ್ ಬತ್ಪಾತಿರಿಯರು ವೆರಿ ಬ್ಯೂಟಿಫುಲ್ ಕಂಗ್ರಾಚುಲೇಷನ್ಸ್ ಯು ಆರ್ ಬಿಕಮಿಂಗ್ ಫೇಮಸ್ ಅತ್ತ ಅಂಚೆ ಎಲ್ಲ ಒಂಜಿ ರೆಕಗ್ನೈಸ್ ಮಲ್ತು ನಾವು ಫುಲ್ ಖುಷಿ ಆಪುಂಡು ವಾವ್ ಅಕಲೆಗ್ ಡೌಟ್ ಇತ್ತುಂಡಿಗೆ ಬೊಕ್ಕ ಮೊಬೈಲ್ ಇಡೆ ಚೆಕ್ ಮಲ್ಪುಗ ಮೊಬೈಲ್ ದೆಪ್ಪುನಾಗ ಇಂಟರ್ನೆಟ್ ತಿಕ್ಕು ಚೆಕ್ಕಿಗೆ ಅಕಲೆಗ್ ಅಂಚ ಬೊಕ್ಕ ಬತ್ಪಾತಿರಿಯರು ಖುಷಿ ಆಣಿಕ್ ನೀನನ್ ಕೇಂಡೇರು ಬೊಕ್ಕ ಒಂದು ವಿಡಿಯೋ ಮಲ್ತೊಂದಿತ್ತೈತೆ ಅನ್ಪನ್ನಾಗ ಇರ್ನಿರ್ದು ಜಾಸ್ತಿ ಫ್ರೆಂಡ್ಸ್ ಪಂಡ ಫ್ಯಾನ್ಸ್ ಎಂಕುಲ್ ಓ ರಿಯಲಿ ಮಲ್ಲೆಜ್ಜಿ ಐ ಆಮ್ ಹ್ಯಾಪಿ ಈ ತೋಜೊಂದೇ ಇಜ್ಜ ನೀ ನಮ್ಮ ಸುಂಟು ತುಚ್ಪಾವರ ಇರೆ ಕಾಲ್ ಬರೋದು ಓಲು ಕಾಲ್ ಬರೋಂದು ಏರ್ಟೆಲ್ ದಕ್ಕಲ್ ನಾ ಮೆಸೇಜ್ ಬೈದಣ್ಣ ಯು ಆರ್ ಸೆಲೆಕ್ಟೆಡ್ ಫಾರ್ ಅ ಸ್ಪೆಷಲ್ ಏರ್ಟೆಲ್ ಆಫರ್ ರೀಚಾರ್ಜ್ ನೌ ಮಲ್ದಿನ ರೀಚಾರ್ಜ್ ಸಾರಿ Cancel, ನೋ ಕ್ಯಾನ್ಸಲ್ ಡ್ಯಾಡ ಓಲುಲ್ಲೇರಮ್ಮ ಮೂಲ ಬತ್ತದ ನರ್ಸರಿಗೆ ಪೋತೇರು ಇರು ಫಸ್ಟ್ ಆಯ್ನ ಕೊರ್ಲಿ ಕೋಡೆ ಏತ್ ಅವು ಬುಡ್ಲೆ ಈ ರಾಯನ್ ಕೊರ್ಲಿ ഞാൻ ಕೊರ್ಪೆ ಗಾಡಿ ತಿರ್ಗೌನಿ. ದೊಮ್ಮುಂಡು ಬಾಲೆ ಅವಳು ದೊಂಬು ಇಟ್ಸ್ ನ್ಯಾಚುರಲ್ ಅದಾ ಅಂಚನ ಬೊಕ್ಕ ಯಾನ್ ವಿಡಿಯೋ ಕಂಟಿನ್ಯೂ ಮಲ್ತಿನೇ ಇಜ್ಜಿ ಎಂಕುಲ್ ಪೋನಾಗಲ್ಲ ಲೇಟ್ ಆದಿತ್ತನತ್ತೆ ಇಲ್ಲಡ್ದು ಅದ ಮಾತ ಕ್ರಮ ಓಡಿತ್ತು ನಾವು ಮಾತ ಆತಂಡು ಬೊಕ್ಕ ಎಂಕುಲ ಟಯರ್ಡ್ ಆದಿತ್ತಂಡು ಸೀದಾ ಇಲ್ಲಕ್ಕೆ ಪೋಯೆ ಬಾಲೆಲ್ಲ ಕಂಫರ್ಟೇಬಲ್ ಆದು ಮಲ್ಪರೆ ಇತ್ತಂಡು ಫಸ್ಟ್ ಆಯ್ನ ಡೈಪರ್ ಮಾತದಿತ್ತದು ಡ್ರೆಸ್ ಮಾತದಿತ್ತದು ಅಂಚೆನೆ ಬುಡಿ ಆಯ್ಗ್ಲ ಮಸ್ತ್ ಖುಷಿ ಆಣುಂತೆ ಬೊಕ್ಕ ಆತೆ ಇನ್ನಿತ ವಿಡಿಯೋ ಇತ್ತೆ ವಾರ ಗೊಂಜಿ ವಿಡಿಯೋ ಬರೋಂದು ಪುನೆ ಬಾರಿ ಕಷ್ಟ ನಿಕಲೆಗೆ ಯಾನ್ ಗಡಿ ಗಡಿ ಪನ್ನೊಂದು ಲೆಂಕ್ ಟೈಮೇ ಯಾವೊಂದಿಜ್ಜಿ ಬಟ್ ಲೆಟ್ ಸಿ ಆಯ್ನಾತ ಕಂಟಿನ್ಯೂಸ್ ಅದು ಬ್ಲಾಗ್ಸ್ ಅಪ್ಲೋಡ್ ಮಲ್ಪರೆ ಟ್ರೈ ಮಲ್ಪೆ ಇನಿಕ್ ಈತೆ ಥ್ಯಾಂಕ್ you for watching. Lots of love. Bye.